ತುಳುವರ್ದು ಮಲ್ಲ ಪಂಡ ಇನಿಲ ಪ್ರಪಂಚೋಡು ಓಲು ಪೋಂಡಲ ತುಳುವೇರೆ ಶ್ರೇಷ್ಠ ವ್ಯಕ್ತಿಗಳು ಖಂಡಿತವಾದ್ಲು. ಪಂಡ ಆತು ಶಕ್ತಿ, ಆತು ಆಲೋಚನೆ, ಆತು ಮಣ್ಣದ ಶಕ್ತಿ, ಮಣ್ಣದ ಶಕ್ತಿ ಉಂಡು. ಅವು ನನಲಾತು ನಂಕೈನು ಇಡೀ ಪ್ರಪಂಚಗೂ ಐನು ಕೊರ್ರೆ ಆಪುಂಡು ಖಂಡಿತವಾತಲ್ಲ. ಅಪ್ಪ ಇಟ್ಟು ಆ ಕಳರಿ ವಿದ್ಯೆ ಪೂರ ತುಳು ವಿದ್ಯೆ ಅಂದ್ ಪನ್ಪುನಿ. ಕಳರಿ ವಿದ್ಯೆ ಇರ್ತಲ್ಲ, ಇನ್ನು ತುಳು ವಿದ್ಯೆ ಅಂದೇ ಪನ್ಪುನು. ಪಂಡ ಆ ತುಳು ವಿದ್ಯೆ, ತುಳು ವಿದ್ಯೆ ಪಂಡ ಅವು ಯುದ್ಧ ಯುದ್ಧ ಕಲೆ ಅತ್ತು, ಅವು ಬದುಕಿದ ಕಲೆ. ಆಯ್ತು, ಆ ಒಂಜಿ ತುಳುವೇಶ್ವರಿ ದೇವ, ತುಳುವೇಶ್ವರನ ಕೈಟ್ ಒಂಜಿ ಗುರಾಣಿ, ಒಂಜಿ ಒಂದು ಕಡಸಲೆ, ಒಂದು ಕತ್ತಿ ಉಂಡು, ಯುದ್ಧದ ಕತ್ತಿ. ಐನ ಅರ್ಥದಾದ ಪಂಡ ಆಯ್ತು ಒಂಜಿ ನಮ್ಮ ಪ್ರತಿ ತುಳುವೆ ಹೋರಾಟ, ಒಂಜಿ ರಕ್ಷಣೆ ಮಾಡ್ಕೊಡು ಆಯನಾಯಿ ಒಟ್ಟಿಗೆ ಹೋರಾಟ ಮಲ್ಕೊಡು, ಒಂದು ಐನ ಸಿದ್ಧಾಂತ. ಅವು ತುಳುವೇಶ್ವರಿನ ಮೂರ್ತಿ ಇಡುಪ್ಪುನವೇ, ಒಂಜಿ ಕೈಟ್ ಒಂದು ಗುರಾಣಿ, ಬೊಕ ಒಂಜಿ ಕೈಟ್ ತುಳುವ ನುಡಿಕಟ್ಟು ಬರ್ಪುಂಡು, ದಂಡದ ಸಾದಿಡು ಗುಂಡುಗೆ ಎದೆ ಕೊರಿಪಿನಾಯ ತುಳುವೆ ಅಂದ್. ಅಂಚಿತ್ತಿನ ಅಂಜಿ ಶಕ್ತಿ ನಮ್ಮಡ ಉಂಡು. ಆ ಒಂಜಿ ಕ್ಷಾತ್ರ ಗುಣ ಅಂದ್ರೆ ನಮ್ಮ ಅವು ಈ ಮಣ್ಣದ ಗುಣ, ಅವು ಪ್ರತ್ಯೇಕಗಳು ಉಂಡು. ಐತ ಒಟ್ಟುಗು ನಮ್ಮ ಭಾಷೆ ಬದುಕಿಗೆ ದಾದಾಂಡಲ ಸಮಸ್ಯೆ ಆಯ್ತು ನಮ್ಮ ಬಿಡ್ತಾವೆ. ಮಾತಿರ್ಲ ಒಟ್ಟು ಸೇರೋ ಎಟ್ಲ ವಿಶೇಷ ಎಲ್ಲೇ ಜೋಕುಲೆ ಅಂದ್. ತುಳು ಭಾಷೆದ ಮಿತ್ತು, ತುಳು ಬದುಕದ ಮಿತ್ತು, ತುಳು ನಾಡ್ದ ಮಿತ್ತು ಮೋಕೆ ಬಿಟ್ಟವ್ರೆ. ದಾದಾಂಡಲ ಕಾರ್ಯಕ್ರಮ ಜೋಕುಲೇಕಾದ ಅಂದ್ ಇನಿ ಜೋಕ್ಲೆ ಇತ್ತೆ ಬನ್ನ ಹೆಚ್ಚಿನ ಪೂರ ಮಲ್ಲಕಲೆಗೆ ಆಪಿನ ಹೆಚ್ಚಿನ ನಮ್ಮ ನಮ್ಮ ಮೈನ್ ಕಳರಿ, ಈ ಉಸುಲು ವಿದ್ಯೆ, ಮೈತ್ತರಿ ಇಂದು ಆರೆಂದು ಉಸುಲ್ದಾರಿ, ಮೈತ್ತಾರಿ ಇಂದು ಪೂರ ಉಂಡು. ಇಂದೇನು ಪೂರ ಜೋಕ್ಲಿಗೆ ಕಲ್ಪಾರ ಬೋಡಾತ ಮಲ್ಪ. ಅಪ್ಪ ಜೋಕ್ಲಿಗೆ ಎಂಚ ತೀಕೊಡು ಪಂಡ ನಮ್ಮ ಅವಳವಳು ತುಳುವ ಮಹಾಸಭೆನ ಮಲ್ಪೊಡು, ಮಲ್ತದ ಇಂದೇನು ಒಂಜಿ ಜೀವನ ಕ್ರಮವಾದ ಅಳವಡಿಸೋಡು ಮೈನ್ ಉದ್ದೇಶ ಅವು. ಆತಂಡ ಹೊರ ಜೀವನ ಕ್ರಮಟು ಒಂದೇನು ಅಳವಡಿಸಂಡ ಅಕ್ಲೆನ ಜೀವನೋಡು ಬದಲಾವಣೆ ಉಂಡಾಪುಂಡು. ಪಂಡ ಒಂಜಿ ತುಳುತ್ತಾಯನ ಭಾವನೆ, ಒಂಜಿ ತುಳುವೆ ಪಂಡ ಆಟ ಭಾವನೆ ಫಸ್ಟಿಗೆ ಪೊಡೈನೆ. ಒಂದು ಯಾನತ್ತು ಎನ್ನ ದೈವ, ಒಂದು ಒಂದು ನಮ್ಮ ಈ ಶರೀರನೇ ದೈವ. ಅಪ್ಪ ಈ ಭಾವನೆ ಬರೋಡಂಡ ಆಯಗ್ ದಾನ ಕೂಡ ಆಯನ ಉಸುಲು ಎಂಚಿನ ಅಂದ್ರೆ ಆಗ ಅರ್ಥ. ಒಂದು ಉಸುಲು ಬೇತೆ ಪಂಡ ನಮ್ಮ ಪುಟ್ಟನಾಗ ಉಸುಲು ಗೆತ್ತೊನ್ನುವ, ಸೈನಾಗ ಉಸುಲು ಬುಡುಪ. ಅಪ್ಪ ಐಡ್ದರ ಒಂದು ಎನ್ನ ಅತ್ತಂದು ಪನ್ಪುನ ಒಂಜಿ ಭಾವನೆ, ಒಂದು ಯಾನ ಅತ್ತಂದು ಪನ್ಪುನ ಭಾವನೆ ಪ್ರತಿಯೊಂಜಿ ತುಳುವಡ ಬನ್ನಾಗ ಆಯಗ್ ನಿಜ ಸ್ಥಿತಿ ಗೊತ್ತಾಪುಂಡು. ಆಡೆ ಮುಟ್ಟ ಒಂದು ಯಾನ್ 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 ಎನ್ನುವೆ. ಈ ಯಾನ್ ಯಾನಂದು ಎನ್ನುನಾಗ ಆಡ ಈ ಗೊಂದಲಗಳು ಪ್ರಶ್ನೆಗಳು ಬರ್ಪುನ ಅವು ಅಪಗ. ಒಂದು ಪೂರ ಎಣ್ಣೆ ಹಿಡ್ದವರ ಯಾನ್ ಯಾನ್ ಅತ್ತು ಪಂಡ ಎನ್ನ ಈ ಉಸುಲು ಉಂತುಂಡ ಯಾನ್ ಇಜ್ಜಿಂದು ಪನ್ಪುನ ಭಾವನೆ. ಈ ಉಸುಲೆ ನಮ್ಮ ಅಸೆಟ್, ನಮ್ಮ ಸೊತ್ತು, ನಮ್ಮ ಇಡೀ ಒಂದು ಈ ಉಸುಲುಡೆ ಬೆಮ್ಮೆರ್ಲ ಪೂರ ದೈವ ದೇವೆರ್ಲ ಉಪ್ಪುನು. ಅಪ್ಪ ಆ ಉಸುಲುನು ಎಂಚ ಕ್ರಮಬದ್ಧವಾದ ಉಸಿರಾಟ ಮಲ್ಪೊಡು, ಎಂಚ ಬುಡೋಡು ಅಂದ್ ಪನ್ಪುನ ನಂಗೆ ಗೊತ್ತುಜ್ಜಿ. ಪಂಡ ಆ ಆತ ವಿಷಯನೇ ಕಲ್ತನ. ಪಂಡ ಅವು ಆಕಾಶನು ಒಂದು ಆಡೈತ ಬೊಬ್ಬೆ ಪಾಡ್ನ ಐತ ದೈವಲು ಇತ ಆ ಒಂದು ಮನ್ಪುನ ಒಂದು ಪೂರ ಇದು ಓಂಕಾರ ಎಂಚ ಪುಟ್ಟದನ್ನು ಪಂಡ ನಮ್ಮ ಕಂಡೋರ್ದು ಪುಟ್ಟಿನವು ಅವು. ಆ ಒಂದು ಪಣ್ಣಾಗ ಅವು ನಮ್ಮ ಕಂಡೋರ್ದು ಪುಟ್ಟಿನವು. ಪಂಡ ಅವು ಓಂಕಾರ ಪುಟ್ಟದಿನಿ ನಮ್ಮ ನಮ್ಮ ಒಂದು ಸಂಸ್ಕೃತಿ ಇರ್ದು ಪುಟ್ಟದಿನಿ. ಪಂಡ ಅವು ಈ ಧರ್ಮೋಲು ಪುಟ್ಟುನೈಗ ದುಂಬೆ ಆ ಸ್ವರ ಉಂಡು, ಗೊತ್ತುಂಡದೆ. ಅಪ್ಪ ಇಂತೇನು ಪೂರ ನಮ್ಮ ಕಲ್ಪೆರದುಂಡು. ಅಪ್ಪ ನಂಗೆ ತುಳುವಾಗ ಪ್ರತಿಯೊ ತುಳುವರ್ಗ ಒಂದು ಗೊತ್ತಿಜ್ಜಂದಿನ ಸ್ವಾಭಿಮಾನ ಪುಟ್ಟರೆ ಸಾಧ್ಯತೆ ಆಪುಂಡು ಐಟ್. ಅಪ್ಪ ಆ ಕೆಲಸ ಒಂಜೊಂಜಿ ಒಂಜೊಂಜಿ ಒಂಜಿ ಒಂಜಿ ಅಣದನ ಪುಂಡ ಬದಲಾವುಂದು ಪನ್ಪುನ ಎಂಕ್ಲೆನ ಒಂಜಿ ನಂಬಿಕೆ. ಅವ ಅಂಚ ಪಂಡದು ಎಂಕ್ಲ ಒಂದು ಎಂಕ್ಲನ ಹಿಡ್ದು ಆಪುಂಡು, ಎಂಕ್ಲನೇ ಮಲ್ಪುಣೆ ಅದು ದಾಲಜಿ ಎಂಕ್ಲ ಒಂಜಿ ಆಯ್ನ ಒಂಜಿ ಮೀಡಿಯೇಟರ್ ಅಂದ ಆತಿ ಪಂಡ ಗೊತ್ತಂಡತಿ. ಒಟ್ಟು ಸೇರವನ ಒಟ್ಟು ಕೆಲಸ. ಸೇರಣ ಒಂಜಿ ಒಂಜಿ ಅಂದ್ ಮಧ್ಯಸ್ಥಿರ ಎಂಕ್ಲ ಆತಿ. ಆ ಒಂಜಿ ಕೆಲಸ ಮಾತ್ರ ಮಲ್ಪುಣೆ. ಒಂದು ಪೂರಗೇನಲ್ಲ ದುಂಬುದವೆ ಅತ್ನ ಎಂಕ್ಲ ಆಲೋಚನೆ ಮಲ್ತದ ಮಲ್ಪುನ ಖಂಡಿತ ಆತ್ಲ ಆತ. ಅವು ಪೂರ ಒಂದು ಮಲ್ಪ ಒಂದು ಉಂಡು. ಪಂಡ ಅವು ಎಂಕ್ಲ ಬದಿಯಡ್ ಕಡಿತನಾಗ್ಲು ಪೋದು ತುಳುವೇಶ್ವರ ದೇವಸ್ಥಾನ ಪೋದು ಅಲ್ಪ ಮಲ್ಪೊಡೊಂದು ಇತ್ತಂದಾಗ ಅವು ದೇವೇರು ಕೊಂಡೋದು ಮಲ್ಪುಣ ಅತ್ತಂದೆ ಅವು ಎಂಕ್ಲೇರ್ದು ಖಂಡಿತ ಆತ್ಲ ಆಪುನತ್. ಅಪ್ಪ ಈತ ಶಕ್ತಿ ನಮ್ಮ ತುಳುನಾಡದ ದೈವ ದೇವೆರೆಡ ಉಂಡು. ಅಪ್ಪ ಅವು ಐಟ್ ಸುಲಭಡು ಪನ್ಪುಂಡ ದೈವ ಅಂದ್ ಪಣ್ಣಾಗ ನಂಗೆ ಇತ್ತು ಒಂಜಿ ಅರ್ಥ ಆಪುಲೆಕ. ದೈನ್ ದೈವ ಅಂದ್ ಪಣ್ಣೊಲಿ, ದೈ ಬೇರ್ನು ದೇಬೇರಂದು ಪಣ್ಣೊಲಿ. ಇತ್ತು ಪಂಡ ದೇವ ಪಂಡ ಸಂಸ್ಕೃತದ ಉಂಡಲ್ಲ, ಐತ ಅರ್ಥ ಬೇರಿಂದೇ ಅರ್ಥ. ದೇವ ಪಂಡ ಬೇರಿಂದು ಪಣ್ಣೋಡು. ಅಪ್ಪ ದೈವ ದೇಬೇರು, ದೇಬೇರು ದೈವ. ಅಪ್ಪ ದೈವ ಕಣ್ಣುಗೆ ತೋಜುನ, ಬೇರು ತೋಜಿ. ಈ ದೈವ ದೇಬೇರೆ എടുത്തിಲ್ಲ ಮಲ್ಲ ಒಂಜಿ ಜನ ಒಳ್ಳೇರು ಆರೆ ಬೇರು ಮೇರು ಗೊತ್ತಂಡತಿ. ಪಂಡ ನಂಗೆ ಕಂಚ ಅಂದು ಮಲ್ಪೊಲಿ ಬೇರುದ ಮೇರು ಗೊತ್ತದ. ಇತ್ತ ದೇವೇರು ಹಿಡ್ದಲ ಮಿತ್ತದ ಜನ ಅವು ಬೆರ್ಮೇರು. ಅವಾಗ ಆ ಬೆರ್ಮೇರು ಬಗ್ಗೆ, ಈ ಲೆಕ್ಕೆಸಿರಿನ ಬಗ್ಗೆ ಪೂರ್ಣ ಅಧ್ಯಯನ ನಂಗೆ ಒಂಜಿ ಪೂರ್ಣವಾದ ತಿಕ್ಕನಾಗ ಆ ಇಟ್ಟು ಗೊಂದಲನೇ ಪೂಜೆ ಬೇಕು ಖಂಡಿತವತ್ಲ. ಪಂಡ ಅವು ಎಂಚಿನ ಅಂದ್ ಗೊತ್ತಾವುಂಡು. ಲೆಕ್ಕ ಸಿರಿ ಪಂಡ ಲೆಕ್ಕ ಪಂಡ ದಾದಂದ್ಲೇ ಇರ್ಲೆ ಗೊತ್ತುಜಿ. ಪಂಡ ಲೆಕ್ಕ ಇದು ಲೆಕ್ಕ ಪನ್ಪೇರು ಒಂದು ಒಂದು ಪ್ಲಸ್ ಎರಡು ಮೂರು ಒಂದು ಪನ್ಪೇರು ಅತ್ನ ಬಿಡ. ಲೆಕ್ಕ ಪಂಡ ದಾದಂದ್ ಕೆಂಡ ಎರೆಗಳು ಉತ್ತರ ಉಂಡ. ಲೆಕ್ಕ ಪಂಡ ಲೆಕ್ಕಣಿ ಅವು ಒಂದು ಕಮ್ಮಿ ಲದ್ದಿ ಜಾಸ್ತಿ ಲದ್ದಿ ಲೆಕ್ಕ ಪನ್ಪುನು. ಆ ಲೆಕ್ಕದ ಸಿರಿ ಅಳು ಭೂಮಿ ತೂಕದ ದೈವ ಅಳು. ಖಂಡಿತ ಗೊತ್ತಂಡ ಅಲ್ಲಿಗೆ ಲೆಕ್ಕ ಉಂಡು, ಆ ಲೆಕ್ಕ ತತ್ತಂಡ ಅಳು ಬಿಟ್ಟು ಪೂಜೆ ಅಳು. ಅಪ್ಪ ಲೆಕ್ಕ ಸಿರಿಯೇ ಅಳು. ಅವಾಗ ಆ ಲೆಕ್ಕ ಸಿರಿನ್ಲ ಬೆಮ್ಮೆರಿನ್ಲ ನಮ್ಮ ನಮ್ಮ ದುಂಬು ದಿವಡೆ ಆಪುಂಡು ಎಂಚಲ ಅದು. ಹೆಂಗೊಂಜಿ ದೈವ ಉಂಡು ಲೆಕ್ಕೆ ಸಿರಿ ಏನ್ ಐಕ್ಯ ಸರಿ ಭೂಮಿಗೆ ಬಂದಿನ ಭೂಮಿಗೆ ಭೂಮಿಗೆ ಪಾಡೋಡು ನೈನ ಅರ್ಥ ಭೂಮಿಡು ಬೆನ್ಪೆ ಆಯ್ತಾ ಭೂಮಿಗೆ ಪಾಡೋಡು ಆಪುಂಡು. ಅಲ್ಲ ಕೂಡ ಬಾರಿ ದುಂಬುಡ್ದೆ ಆರಾಧನೆ ಒಂಜಿ ಒಂಜಿ ಪೊರ್ತುನ ಬಹುಶಃ ಒಂಚೂರು ಮಧ್ಯಕ್ಕೆ ಸೇರ್ದು ಪರ್ಲೆ ಅಂತ ಅದು ಬದಲಾವಣೆ ಪುದರ್ ಬದಲಾದ ಒಂದು ಬದಲಾವಣೆ ಪುದರ್ ಬದಲಾವಣೆ ಅದು ಪಂಡ ಒರಿ ಒರಿ ಒಂಜಿ ಅವು ಎಂಕ್ಲ ಫಸ್ಟ್ ಕಷ್ಟ ಒಂದು ತಾಂಬೂಲ ಪ್ರಶ್ನೆ ದಿನ ಪಂಡಿರು ಪೂರ ದೈವ ಪೂರಲ ತುಳುವೇಶ್ವರ ಎಂದು ಪೂರ ಒಂಜಿ ಪಂಡ ಬೇತೆ ಬೇತೆ ರೂಪದ ಆರಾಧನೆ ಮಲ್ತೊಂದುಲ್ಲೇರು. ಪಂಡ ಈ ತುಳುನಾಡು ಇಂಚ ಆರ ಕಂಡ ಒಂಜಿ ಸೈಡ್ ಕೊಂಕಣದ ದಾಳಿ, ಬುಕ್ಕೊಂಜಿ ಸೈಡ್ ಹಿಡ್ದು ಮಲಯಾಳಿಗಳನ್ನ ದಾಳಿ, ಒಂಜಿ ಸೈಡ್ ಹಿಡ್ದು ಕನ್ನಡದ ದಾಳಿ, ಈ ಮೂಜಿ ಹಿಡ್ದ ನಡುಟುಲ ಇನ್ನಿಲ್ಲ ಒರಿದಿನಂದು ಪಂಡ ಅವು ನಮ್ಮ ದೈವ ದೇವರನ ನೆಟ್ಟು ಶಕ್ತಿ ಅಂದು ಪನ್ಪೇರ್ದೆ ಮಾ ಒಂದು ಮಣ್ಣು ಬದಲಾಪು ಜಯಪುಗಲ ಮಣ್ಣದ ಶಕ್ತಿ ಉಪ್ಪುಂಡೆ ನರಮನಿ ಬದಲಾದ ಪರ್ಯಾವು ಅತಂದನ ವ್ಯವಸ್ಥೆ ಬದಲಾವು ಇನ್ಯತ್ತಟಲ್ಲ ಆ ಮಣ್ಣು ಕಾತೊಂದು ಉಪ್ಪುಂಡು. ಬಹುಶಃ ಕಾಲ ಬೇಗ ಬರಡು ಎಂದು ನಮ್ಮ ಪ್ರಾರ್ಥನೆ ಮಲ್ಪ. ಖಂಡಿತ ಖಂಡಿತ ಖಂಡಿತ. ಅಂಚನೆ ಬೇತೆ ಆ ಕಾರ್ಯಕ್ರಮ ಮಲ್ಪ ಅಂದಾಜಿಲ್ಲ ಬೇತೆ ನಮ್ಮ ವಿಶೇಷವಾದ ಎಡ್ಮನೆ ಪರಿಚಯದಾಗ ತುಳು ಭಾಷೆ ಸೇರಾವಡೆ ಒಂದು ಮಾತೇನೋ ಆಟ ಅದೇ ಅವು ಎಣ್ಮನೆ ಪರಿಚಯದಾಗ ಸೇರಾಯರ ಇತ್ತೆ ಇದನ್ನ ಬಗ್ಗೆ ನಮಗೆ ಗೊತ್ತಿದೆ. ಸಂತಾಲಿ ಇಂಚಿನ ಭಾಷೆಗಳು ಊರು ಎಂಚ ಸೇರಿದಿಂಡು ಪಂಡಂಡ ಎಂಕ್ಲ 2007 ಡೆಲ್ಲಿಗೆ ಪೋದಿತ್ತ ಪಂಡ ಈ ಒಂದು ಈ ಸೀತಾಕಾಂತ ಮಹಾಪಾತ್ರ ರಿಪೋರ್ಟುನು ಓದರೆ ಬೋಡದು ಪೋಯಿನ ಪಂಡ ಅಲ್ಪ ಎಂಕ್ಲೆ ಅಪಗೊಂದು ನೆಟ್ಟಿ ಪೂರ ತಿಕ್ಕೊಂದು ಇಜ್ಜಂಡ್ ಅಂದ್ರೆ ಸೀತಾಕಾಂತ ಮಹಾಪಾತ್ರ ರಿಪೋರ್ಟುಡು ಎಂಚಿನ ಪಂತಂಡ 2035 ಮುಟ್ಟ ಒವ್ವೇ ಭಾಷೆನು ಎನ್ಮನೆ ಪರಿಚಯದಾಗ ಸೇರ್ಯಾರ ಇಜ್ಜಿ ಅಂಚ ಪಂಡಿ ಬುಕ್ಕ ನನ್ನ ಬೇತೆ ಒವ್ವೇ ಭಾಷೆನ ಸೇರ್ ಸಾರ ಇಜ್ಜಿ 2035 ಮುಟ್ಟ ದಾಲ ಅಂದು ಇಜ್ಜಿ. ಆಂಡ ನಂಗೆ ಓಲು ಒಂಜಿ ಆಸೆ ಪಂಡ ಐದಕ್ಕೂ ದುಂಬು ನಮ್ಮ ಈ ಬೋಡೋ ಸಂತಾಳಿ ಇಂಚಿನ ಕೆಲವು ಭಾಷೆಲೇನು ಭೋಜ್ಪುರಿ ಇಂದೇನು ಸೇರ್ಸಾಯಿರು ಈತ ಐಟಮ್ ಬಣ್ಣ ನಮಕ್ ಬೇತು ಒವ್ವೇ ಕಾನ್ಸೆಪ್ಟ್ಗೆ ಪೋಡನ ಅಗತ್ಯ ಇದ್ದಿ ಅಕ್ಲಿನ ಎಂಚ ಸೇರ್ಸಾಯಿರು ಗೊತ್ತಾಣ ರೈಟ್. ಕೊಂಕಣಿ ಅನ್ನ ಒಂಜಿ ರಾಜ್ಯ ಅದು ಸೇರ್ಸಾಯಿರು ಕನಕ ಕೊಂಕಣಿ ಭಾಷೆ ರಾಜ್ಯ ಅನ್ನೋದು ಬಾಕಿದ ಭಾಷೆನ ಎಂಚ ಸೇರ್ಸದಿರು ಅವು ರಾಜಕೀಯ ಒತ್ತಾಡೋದು ಮಾತ್ರ ಆತೀನಿ ಅದನ್ನ ರಾಜ್ಯ ಭಾಷೆ ಆವಡ ಅವು ರಾಜ್ಯ ಭಾಷೆ ಬೋಡನ ಮನ್ಪೊಲಿ ಬೋಚನ ಮನ್ಪೊಲಿ ಆಂಡ ಎನ್ಮುನೆ ಪರಿಚಯದೋಗು ಒವ್ವೇ ಮಾನದಂಡ ಇಜ್ಜಿ ಸೇರ್ಸಾವಡು ಮನ್ಪುನೈಕ್ ಇಂಚ ರಾಜ್ಯ ಭಾಷೆ ಆವಡು ಅವು ಆವಡು ಒಂದು ಇಜ್ಜಿ ಅವು ರಾಜಕೀಯ ಇಚ್ಛಾಶಕ್ತಿ ಮಾತ್ರನೇ ಕೊರತೆ. ಕೆಲವರು ಸಾಲುಡು ಒಂಜಿ ಹತ್ತು ಭಾಷೆಯಲ್ಲಿ ಕಾತು ಇಜ್ಜಿ ಇಜ್ಜಿ ಅವು ಅವು ಅಂಚೆ ಇಜ್ಜಿ ಐದು ತಿರ್ತುಂಡಿತ್ತೆ ತುಳು ಅವು ತುಳು A B C D ಬಣ್ಣಗ T ಆತ ನಮ್ಮ ಅಂಚ ತೂ ಟಿ ಇಡ್ ಲಾಸ್ಟ್ ಬರ್ಪುಂಡ ಭಾಷೆ ಅಂಚ ಲಾಸ್ಟ್ 35 38 ಬರು ಉಂಡು ಅಂಚ ಒಂಜೊಂಜಿ ಸೇರ್ನಾಗ ಅಂಚ ಬರ್ಪುಂಡು ಟಿ ಇಡ್ ಬರ್ಪುಂಡ ಭಾಷೆ ಬೇತ ಉಳದ್ದಿ ಗೊತ್ತಂಡದೆ ಅಪ್ಪ ಹಿಡ್ದವ್ರು ಅವು ಲಾಸ್ಟ್ ಇಡುತ್ತ ಅಂಚದಲ್ಲ ಇಜ್ಜಿ ಆತ ಲಾಸ್ಟ್ ಅಂಚ ಆ ಉದ್ದಿ ಅವರ ಪಕ್ಕಡೆ ಒರೇರಿಯ ಪಕ್ಕಡೆ ಇದನ್ನು ಪಾತಿರು ನೈನ್ ಆ ವಿಷಯಗಳು ನಿಜವತ್ತು ಈತ ನಮಕ್ ಭೋಜ್ಪುರಿಗೆ ಸೇರ್ಸಾರದಾದ ಕಾರಣ ಬೋಡೋ ಭಾಷೆ ಸೇರಿರದಾದ ಕಾರಣ ಸಂತಾಲಿ ಭಾಷೆಗೆ ಸೇರಿರ ಕಾರಣದಾದ ಅಕ್ಲಡ ಹೋರಾಟ ಇತ್ತೇನ್ರಿ ಪಂಡ ಅಕ್ಲಿ ಇತ್ತಿನ ಊರು ಲಗಡಿದ್ದು ಬರುತ್ತೆ ಅಂಚಿತ್ತಿನ ಹೋರಾಟ ನಮ್ಮ ಐಟಿ ಆದಿ ಭಾಷೆ ನಮ್ಮಲ್ಲಿ ಒಂಜಿ ತಪ್ಪು ಮಲ್ತಂದ್ರೆ ಮಾತೃಭಾಷೆ ತುಳು ಪಾಡು ಜನ ಅವೊಂದು ಸಮಸ್ಯೆ ಉಂಟು ಅಂದ್ ದಯಪಂಡ ಮಾತೃಭಾಷೆ ಐಟ ಸಂಖ್ಯೆ ಮುಖ್ಯ ಆಪುಂಡು ಅಲ್ಪಲ ಅಂದ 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 ಅಂದ್ ಆತ ಐಡ್ಲ ಪಂಡ ಇತ್ತ 50,000 ಬಾ ಪಾತೆರೊಂಡಕ್ಲಿಂದ ಸಂಸ್ಕೃತ ಆತನಂಡ ಪಂಡ ಒಂದೂರ ಮಾನದಂಡ ಅತ್ತಿಂದು ಅವು ಮಾನದಂಡನೇ ಅತ್ತು ಇತ್ತು ಏತು ಜನ ಉಲ್ಲ ಅಂದು ಇತ್ತು ಈ ಭಾಷೆದ ಒಂದು ಬೋಡ ಬೊರ್ಚ ಅನ್ಪುನ ಇಚ್ಛಾಶಕ್ತಿ ನಮ್ಮಟ್ಟ ಬೋಡು ಇತ್ತ ಮುಲ್ತ ಎಂ ಪಿನಾಕ್ಲು ಮುಲ್ತ ಎಮ್ ಎಲ್ ಎನಾಕ್ಲು ಆತಂಡ ಇತ್ತ ಕೆಲವರ ಕೇರಳದ ಎಮ್ ಎಲ್ ಎನಾಕ್ಲು ಎಂ ಪಿನಾಕ್ಲು ಅವರವರ ಬೊಬ್ಬೆ ಪಾಡುವರು ಬಣ್ಣ ದಾದ ಪ್ರಯೋಜನ ದಾಲಜ್ಜಿ ಮುಲ್ಪದ ಎಮ್ ಎಲ್ ಎನಾಕ್ಲು ಬೊಬ್ಬೆ ಪಾಡುವರು ಇತ್ತ ಚೌಟೆರ್ಲ ಅರ್ ಅರ್ ಮಸ್ತ್ ಇತ್ತ ಕೆಲಸ ಮಲ್ತೊಂದು ಉಳ್ಳೇರು ಖಂಡಿತವಾದ ಎಂಕು ಒಂಜಿ ಖಂಡಿತವಾದ ವಿಶ್ವಾಸ ಒಂದು ಚೌಟೇರು ಖಂಡಿತವಾದ್ಲ ಈ ಸರ್ತಿ ಒಂಜಿ ಪ್ರಯತ್ನ ಮಲ್ತಂಡ ಖಂಡಿತ ಆತ್ಲ ಆಪುಂಡು ದಾಯಗೊಂಡ ನರೇಂದ್ರ ಮೋದಿ ಸ ತೂಪುನ ಕಣ ಮಸ್ತ್ ಫಲಾನುಭವಿಗಳು ಈ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಜಿಲ್ಲೆಡು ಉಪ್ಪುನ ಖಂಡಿತವಾದ ವೋಟ್ ಬ್ಯಾಂಕ್ ಅವಡು ಆಲೋಚನೆ ಮಾಡ್ತದೆ ಮೇ ಕರೆಕ್ಟ್ ಆಯಿನ ಒಂಜಿ ಡೆಲಿಗೇಷನ್ ಪೋಂಡ ಖಂಡಿತವಾದಲ ಎಣ್ಮನೆ ಪರಿಚಯದಾಗ ಸೇರುನೇಟ್ ಒವ್ವೇ ಸಂಶಯ ಐತಿ ನಿಯೋಗలు ನಿರ್ದುಂಬುಲ ಪೋತುಂಡು ಕೆಲವೊಬ್ಬರ ಅಥವಾ ಪೋತುಂಡ ಇಜ್ಜಿ ಅವನ ಅಂಚ ಪೋತಿಜವು ಎಂಚ ಪೋತುಂಡು ಪೋತುಂಡು ಅಲ್ಪರ್ದು ತೂಂಡು ರಡ್ನೆ ಐನು Follow up ಮನ್ಪುನ ವಿಷಯ ಏರ್ಲ ಪೋತುಜೆರ್. ಇದು ಇನ್ನಿಲ್ಲ ಮುಲ್ಪ ಅದನ್ನು ನಮ್ಮ G V S ಉಳ್ಳಾಳು ಪಾಪ ಮಸ್ತ್ ಬಂಗ ಬರೊಂದುಲ್ಲೆರ್. ಇತ್ತೆ ಅಂದ್ ಆರ್ ಆಯ್ನ ಪಿರವುಡು ಪೋವೊಂದುಲ್ಲೆರ್. ಪಿರವುಡು ಬೇತೆ ಪೋಪುನಕ್ಲು ಏರ್ಲ ಇಜ್ಜೆರ್. ಪಂಡ ಆರ್ ಆತ್ಮಾರ್ಥವಾದ ಆ ಒಂಜಿ ಪಂಡ ಮಲ್ಪೊಡು ಪನ್ಪುನ ಉದ್ದೇಶೊಡು ಆಯ್ನ ಪಿರವುಡು ಉಲ್ಲೆರ್. ಆಂಡ ಒಂಜಿ ತುಳು ಲಿಪಿದ ಬಗ್ಗೆ ಪನೊಡಾಯಿನ ಸಂಗತಿ ಇನಿ ಅದ್ಭುತ ರೀತಿಡ್ ಬುಲೆವೊಂದುಂಡು. ತುಳು ಲಿಪಿ ಕಲ್ಪನ ಸಂಖ್ಯೆ ಬಾರಿ ಮಲ್ಲ ಮಟ್ಟಡ್ ಆವೊಂದುಂಡು. ಇಡೀ ಪಂಡ ಏರ್ಲ ಯೋಚನೆ ಮಲ್ದಿಜೆರ್. ಅಮೆರಿಕಡ್ ಪಾಪ ಶ್ರೀವಲ್ಲಿ ಅಕ್ಕ ಪೂರ ಎತ್ ಬಂಗ ಬರೊಂದು ಕಲ್ಪವೊಂದುಲ್ಲೆರ್ ಅಕ್ಲು. ಅಮೆರಿಕಡ್ ಆಟ ಸಂಸ್ಥೆದ ಅಕ್ಲು ಪೂರ ತುಳು ಲಿಪಿ ಕಲ್ಪೊಂದು ಮಸ್ತ್ ವಿದೇಶಡ್ ಪೂರ ತುಳು ಲಿಪಿ ಕಲ್ತೊಂದುಲ್ಲೆರ್. ಇತ್ತೆ ಸಾಮಾಜಿಕ ಜಾಲತಾಣಡ್ಲ ಕುಲೊಂದು ಓಲಾ ಕುಲೊಂದ ಕಲ್ಪನಂಚಿತ್ತಿನ ವ್ಯವಸ್ಥೆ ಬಾರಿ ಅದ್ಭುತ ಅಂತದ ಜನ ದಮಂಡ ಆತ ಒಂಜಿ ಮೋಕೆದಿದ್ದು ಕಲ್ತೊಂದುಲ್ಲೆರ್. ಅವು ಪಂಡ ಏತ್ ಅವು ಪೊರ್ಲು ಪಂಡ ಐತ ಒಂದು ಪಂಡ ಐತ ಪಂಡ ಆವತ್ತು ಮಲಯಾಳಗಳು ಲಿಪಿ ಪೋಯಿನ ಇತ್ತೆ ನಮಕ್ ಮಲಯಾಳಡ್ ಮಾತ ಭಾಷೆಗಳ ಒಂಜಿ ಒವ್ವೇ ಲಿಪಿಕ್ಲೆಗ್ ಒಂಜಿ ಅಮ್ಮೆಜ್ಜಿ ಗೊತ್ತಂಡ ಅತ ಒವ್ವೇ ಲಿಪಿಕ್ಕಿದೆ. ಆಂಡ ಮಲಯಾಳಗು ಎಯ್ತಚ್ಚನ್ ಉಲ್ಲೆರ್ ಪಂಡ ಏರ್ ಉಂಡು ಅಂದ್ ಎಯ್ತಚ್ಚನ್ ಪಂಡ ಐಕ್ ಇತ್ತಿನಂದು ಪಂಡ ತುಳು ಐತ ಅಮ್ಮೇರಂದು ಲೆಕ್ಕ ತುಳು ಗೊತ್ತಂಡತ ಎಯ್ತಚ್ಚನ್ ಪಂಡ ಎಯ್ತಚ್ಚನ್ ತುಳು ಲಿಪಿನ ಉಪಯೋಗಿಸೋದು ಮಲಯಾಳ ಲಿಪಿ ಉಂಡು ಮಲ್ತೇರು. ಅಭಿಪ್ರಾಯ ಸತ್ಯ ಅಲ್ಲ. ಮುಲ್ತ ಮುಲ್ತ ಬ್ರಾಣೇರ್ನಕಲು ವಿಶೇಷ ಉಡುಪಿದ ಮೊಕಲು ಕಂಚಿ ಕೊನೆಯರ್ ಪಂಚಿತ್ತು ಮುಲ್ಪ ಸುಮಾರು ಇತ್ತೆಲ್ಲ ಉಡುಪಿ ಅದು ಒಂದು ಮುಲ್ಪ ಪೋತಿನಾಕ್ಲು ಪೋಟಿನಾಕ್ಲು ಪನ್ಪುನಾಕ್ಲು ಪೋತಿನಾಕ್ಲು ಅಂತ ಪನ್ಪೇರು. ಅದನ್ನ ಪೋತಿ ಸಮುದಾಯದಾಕ್ಲು ಒಲ್ಪ ಅಕ್ಲು ಪಡುಬಿದ್ರೆಡ್ ಉಪ್ಪುನ ಇತ್ತಿನಾಕ್ಲು ಈ ಸಮುದಾಯದಾಕ್ಲು ಅವೇ ತುಳುವೇಶ್ವರಿನ ಪೂಜೆ ಮಲ್ತೊಂದು ಇತ್ತಿನ ಪೋತಿ ಸಮುದಾಯದಾಕ್ಲೆ ಇನಿ ಕೇರಳಗ್ ಪೋತಿನಾಕ್ಲು. ಆ ಕೆಲ ಆಯ್ನು ಪೋತಿನಾಕ್ಲು ಪೋತಿನ ಅಕ್ಲೆ ಇತ್ತೆಲ್ಲ ಪೋತಿ ಇಲ್ಲಿಂದ ಅಲ್ಪ ಒಲ್ಪ ಉಂಡು ಪಡುಬಿದ್ರೆಡ್ ಉಂಡು ಗೊತ್ತಂಡತೆ. ಆ ಪೋತಿನಾಕ್ಲು ಅಂಚಿ ಪೋದು ಪೋನಾಗ ಈ ಇಂದೇನು ಲಿಪಿನ ಊರ ಪತ್ತೊಂದು ಪೋಯಿನಾಕ್ಲು. ಇನ್ನಿಲ್ಲ ಒಂಜಿ ಒಂಜಿ ಸಾವಿರ ಒಂಜರ ಸಾವಿರ ಇಲ್ಲಿ ಅನಂತಪುರ ಅನಂತ ಪದ್ಮನಾಭ ದೇವಸ್ಥಾನ ಸುತ್ತು ಬ್ರಾಂಡೇನಾಕ್ಲು ಪೂರ ಪಾತಿರ್ನ ತುಳುವೆ ಒಂಜಿ ನಮ್ಗೆ ತುಳುಲ ಮಲಯಾಳ ಸೇರಿದು ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಅಂದು ಆ ದೇವಸ್ಥಾನ ಸುತ್ತ ಅಂದು. ಆಂಡ ಹೆಚ್ಚಿನ ದೇವಸ್ಥಾನಗಳ ಇನಿ ಪೂಜೆ ಮನ್ಪುನಕ್ಲು ತುಳು ಬ್ರಾಣೇರೆ ಕೇರಳದ ಹೆಚ್ಚಿನ ದೇವಸ್ಥಾನಗಳು ನಮ್ಗೆ ಪೋಂಡ ಅಲ್ಪ ತುಳು ತುಳು ಬ್ರಾಣೇರೆ ತಿಕ್ಕಿರು ನಂಗೆ ಐತ ಬಗ್ಗೆ ಪೂರ ನಂಗೆ ಪಂಡ ಐನೂರು ಅಧ್ಯಯನ ಮಲ್ಪಡ ಐನ ವಿಷಯಗಳೇ ಮಸ್ತ್ ಆ ವಿಷಯಗಳು ಪೂರ. ಬಹುಶಃ ನನ್ನ PhD ಮಲ್ಪನಕಲೆ ಬೋಡ್ತಿನ ಹೊಸ ಹೊಸ ವಿಷಯ ವಿಷಯ ಅಂದು ಬೊಕ್ಕ ಬೊಕ್ಕ ಓಲ್ ಓಲ್ ಇತ್ತೆ ಮುರಣಿ ಒಂಜಿ ಎಂಕ್ಲ ಬಣ್ಣ ಟ್ರೈನ್ ಬಂದಾಗ ವಯನಾಡ್ ಹಿಡಿದು ಬತ್ತನಾಗ್ಲು ಪಂಡ ಒಂಜಿ ಟೀಮ್ ಹಿಡಿದು ಅಕ್ಲಿಂದ ದುಂಬು ಬ್ರಿಟಿಷ್ ಕಾಲಘಟ್ಟೋಡು ಅಲ್ಪ ಕೆಲಸ ಹೋಯಿನ ಎತ್ಲ ಉಳ್ಳೇರು ಅಂತ ಜನಕ್ಲ ಅಲ್ಪ ಅಲ್ಪದ ಕೆಲಸ ಮನ್ಪುನಾಕ್ಲು ಈ ಟೀ ಎಸ್ಟೇಟ್ ಇಡೂರ ಕೆಲಸ ಮನ್ಪುನಾಕ್ಲು ಅಕ್ಲ ಒಂಜಿ ತುಳುವೆ ಬೇತೆ ರೀತಿ ಅಕ್ಲು ಪೂರ ತುಳುವೇರು ಅಕ್ಲು ಎಂಕ್ಲ ಮುರಣಿ ತುಳುಟ್ಟು ಪಾತೇರ್ನಾಗ ತುಳು ಪಾತೇರ್ನಕ್ಲು ಮಾರೆ ಎತ್ತು ಖುಷಿ ಆಪುನಕ್ಲಿಗೆ ಎನ್ನಾಗ ಗೊತ್ತಂಡದೆ. ಖಂಡಿತ ಅಪ್ಪಣ ಅಕ್ಲ ಆ ವಿಷಯ ಉಂಡು ಅವಳ ಎಲ್ಲಿಯ ಜೋಕುಲ್ಲ ಅಕ್ಲ ಇಲ್ಲದ ಜೋಕ್ಲೆಗೆಲ್ಲ ತುಳು ಕಲ್ಪದಿರಕ್ಲಿ ಗೊತ್ತಂಡದೆ. ತುಳು ಕಲ್ಪವನ ಶಾಲೆಡು ತುಳು ಕಲ್ನ ಅವು ದಾದನ ಹೊರ ಒಂಚೂರು ಕೂಡ ಬೀಸ ಬಣ್ಣ ಇತ್ತೆ ಕೂಡ ಒಂಚೂರು ಜಂಕ್ಲಕ್ಕ ತೋಜೊಂದು ಅಂದ ಇಕ್ಕಿಲ ಒಂದು ಪಂಡ ಅಂದನ ಪ್ರಾಧಾನ್ಯತೆ ಏರೆಗಳ ಅರ್ಥ ಆತಿಚಿ ಪಂಡ ಇನಿಲ ನನ್ನ ಒಂದು ತುಳು ಕಲ್ತನ ಐತೆ ದಾತ ದಾನಮಂತ ಅನುಕೂಲತೆಗಳುಂಡ ಅವು ತುಳು ತುಳು ಕಲ್ತನಕ್ಲೆಗೆ ಅದಿತ್ತೆ ತುಳು ಕೋಟ ಅಂತ ಅನ್ಕೊಂಡ ಒಂಜಿ ಉಂಡು. ಈ ತುಳು ಕೋಟ ನನ್ನ ಪೊಕ್ಕಡೆ ತುಳು ಪಾತೆರ್ನಕ್ಲೆ ಕೊರ್ಪುನ ತುಳು ಕಲ್ತನಕ್ಲೆ ಕೊರಡು ಏರು ಕೆಲವರಿಗೆ ಗೊತ್ತ ಲಿಂಗ್ವಿಸ್ಟಿಕ್ ಮೈನಾರಿಟಿ ನಮ್ಮ ತುಳುಲ ಕೆಲವು ಕಡೆ ಅಂತ ಮಸ್ತ್ ಕಡೆ ತುಳು ಕೋಟ ಉಂಡು. ಆ ಕೋಟ ತಿಕ್ಕೊಡಂಡ ಆಯ್ ತುಳುಟ್ಟು ಕಲ್ತು ತುಕ್ಕೊಡು ಈ ಒಂಜಿ ನಿಯಮ ಜಾರಿ ಮಲ್ತಂಡ ಬುಕ್ ತುಳು ಕಲ್ಪಂದ ಒಡೆ ಪೇರು ಕಲ್ಪೊಡೆ ತಾಪಾಗಕ್ಲಿ ಪಂಡ ಆ ಒಂಜಿ ಅನುಕೂಲತೆ ಹಾಕ್ಲಿಕ್ಕೆ ಐಡ್ದೆ. ಇತ್ತೆ ಕನ್ನಡ ಕಲ್ಪೊಡು ಒಂದು ಮಲಯಾಳದಾಕ್ಲಿ ಕಾಸರಗೋಡು ಬರ್ತದೆ ಸೀಟ್ ಒಂದು ಮುಲ್ಪ ಸೀಟ್ ತಿಕ್ಕೇರು ಬಡೋದು ಕನ್ನಡ ಕಲ್ಪೇರು ಹಾಕ್ಲಿ ಬರ್ತದೆ ಅದು ಕನ್ನಡದ ಕೋರ್ಸ್ ಮಲ್ತದೆ ಬುಕ್ ಹಾಕ್ಲು ಬೆಂಗಳೂರು ಬತ್ತೆ ಎಕ್ಸಾಮ್ ಬರೀಪೇರು ಗೊತ್ತಂಡತಿ. ಇದು ಇಂಗ್ಲೀಷ್ ಮೀಡಿಯಂ ಪೋಯಿನಾಕಿಲ್ಲ ಅಂಚನೆ ತುಳು ಕೋಟಡ್ ಏರೆಗಳ ಸರ್ಟಿಫಿಕೇಟ್ ಬೋಡಂಡ ಅವು ಇಂಚ ಪಕ್ಕಡ ಏರಿಯ ತಹಸೀಲ್ದಾರ್ ಆಗಿ ತುಳು ಬರ್ಪುಣು ಪಂಡದು ಕೊರನಾಯ್ತು ಆಯ್ ತುಳು ಕಲ್ತದೇನ ಪಂಡದು ಪಂಡ ಆಗ SLC mark list ಇತ್ತಿಂಡ ತುಳುಂದು ಇತ್ತಿಂಡ ಆಗ ಆ ಕೋಟಗ ಅರ್ಹ ಎಂದು ನಮ್ಮ ತೀರ್ಮಾನ ಮಲ್ಪೊಡು. ಅಪಗಂಡ ತುಳುಕು ತನ್ನತೆಗೆ ಐಕೊಂಜಿ ವ್ಯಾಲ್ಯೂ ಬರ್ಪುಂಡು ಪಂಡ ಇತ್ತ ವ್ಯಾಲ್ಯೂ ಗೊತ್ತುಜಿ ಜನಕ್ಲೆಗೆ ಏರೆಗಳ ಇನ್ನ ಬಗ್ಗೆ ದಾದ ಅಂಚ ಬರ್ಪುಂಡು ನನ್ನ ಖಂಡಿತವಾದ ಅಪಗ ಐಕೆ ಒಂದು ಬರ್ಪುಂಡೆ. ಸರಕಾರದ ಮಟ್ಟುಡು ಕುಡಲಾತ ಒಂಜಿ ಬೆಂಬಲ ತಿಕ್ಕುಲೆಕ್ಕ ತುಳು ಕಲ್ಪವರೆ ಮುಲ್ಪ ಸಮಸ್ಯೆ ಇಲ್ಲ ಅಂಚನೆ ಸಮಸ್ಯೆ ಒಂಜಿನದ ಕಲ್ಪವನಕ್ಲೆಗೆ ಸಂಬಳ ಕೊರ್ಪುಜೆರ್ ಪಾಪ ಇತ್ತೆ ಅಕಾಡೆಮಿ ಹಿಡ್ದು ಒಂಜಿ 3000 ರೂಪಾಯಿ ಕೊರ್ಪುನ ಮಾತ್ರನೇ ಉಪ್ಪುನು. ಅಂಡ ಎಂಕ್ಲ ತುಳುವ ಮಹಾಸಭೆತ್ಲ ಎಂಕ್ಲ ಒಂಜಿ ತೀರ್ಮಾನ ಮಲ್ದದ ಏರ್ ಮಾಂತ ಒವ್ವು ಶಾಲೆಡ್ ಕಲ್ಪಪೇರ ಅಕ್ಲೆಗ್ ಆ ಊರ್ದಕ್ಲು ಸೇರ್ದು ಒಂಜಿ ಫಂಡ್ ಗೌರವಧನ ಕೊರ್ಪುನ ವ್ಯವಸ್ಥೆ ಎಲ್ಲ ಆವಡು. ಪಂಡ ಅಕಾಡೆಮಿ ಹಿಡ್ದೆ ಪೂರ ಕೊರಿಯರ ಸಾಧ್ಯ ಸಾಧ್ಯ ಆಪುಜಿ ಪಾಪ ಅಕ್ಲೆ ಇತ್ತೆ ಇದು ಬತ್ತನ ಬರ್ಪುಣೆ ಕಡಿಮೆ ಕಾಸು ಐನು ಕೂಡ ಇಂಚ ಕೊರ್ದ ಬಂಡಗ ಬೊಕ ದಾಲ ಒಪ್ಪುಜಿ ಕೆಲಸ ಮಲ್ಪೆರೆ ದಾಲ ತೆಕ್ಕುಜಿ ಅವುಲ ನಮ್ಮ ಕತ್ತಲ ಸಾರು ಉಪ್ಪುನಾಗ ದಾಲ ಇಜ್ಜಂಡ ಅಕ್ಲೆಗ್ ಪಂಡ ಒಂಜಿ ಅರ್ಧವಾಸಿ ಕಾಸೆಲ್ಲ ಇಜ್ಜಂಡ ಅಪಗ ಕೊರೋನಾ ಕೊರೋನಾ ಪೂರ ಅದು ದಾಲ ಇಜ್ಜಂಡ ಪಂಡಲ ಆರು ನಿರಂತರ ಕಾರ್ಯಕ್ರಮ ಮಲ್ತೊತ್ತೇರು ಇತ್ತ ಮತ್ತೆ ಕಾಪಿ ಕಾಡಿರಲ್ಲ ತಾರನಾಥ ಕಾಪಿ ಕಾಡಿರಲ್ಲ ಈ ಪಂಡ ಈ ಮೆಕ್ಲೆ ಕೊರ್ಪುನ ಕಾಸು ಕರೆಕ್ಟ್ ಕೊರೊಂದುಳ್ಳೇರು ಪಂಡ ಈ ತುಳು ಕಲ್ಪವನ ತುಳು ಕಲ್ಪವನಕ್ಲೆಗ್ ಪಂಡ ಐನ್ ಒಂಜಿ ಎಡ್ಡೆ ಗೌರವಧನ ಇಂದ್ ಅತ್ತಂದೆ ಒಂಜಿ ಜಾಬ್ ಆದ್ ಕನ್ವರ್ಟ್ ಮಲ್ತಂಡ ಪಂಡ ಒಂಜಿ ಪೋಸ್ಟ್ ಆದ್ ಕನ್ವರ್ಟ್ ತುಳು ಟೀಚರ್ ಪನ್ಪುನ ಒಂಜಿ ಪೋಸ್ಟ್ ಕನ್ವರ್ಟ್ ಮಾನ್ಯತೆ ತಿಕ್ಕಣಂದ ನನ್ನಲ್ಲ ಅದು ಬರ್ರ ಮಲ್ಪವಡು ಮಸ್ತ್ ಜನಕ್ಲೆಡ ಎಂಕ್ಲ ಎಂಕ್ಲ ಪಾತೆರ ದಿತ್ತ ಪಣದಿತ್ತ ಪಂಡ ಅವು ಪಂಡ ಮುಲ್ಪ ಪಂಡ ರಾಜ್ಯ ಭಾಷೆ ಅವಡು ರಾಜ್ಯ ಭಾಷೆ ಅವಡು ನಂಜೆ ತಪ್ಪು ಧಾರಣೆ ಉಂಡು ಅಣ್ಣ ಬೇತೆ ಭಾಷೆ ಕಲ್ಪವನಕ್ಲೆಗ್ ಕೊರೊಂದುಳ್ಳೇರು ಮತ್ತೆ ಕೇರಳಡ್ ರಾಜ್ಯ ಭಾಷೆ ಆತು ಉರ್ದು ಅಣ್ಣ ಅಲ್ಪ ಟೀಚರ್ ಉರ್ದು ಟೀಚರ್ ನಕ್ಲೆಗ್ ಅಪಾಯಿಂಟ್ಮೆಂಟ್ ಉಂಡು ಗೌರ್ಮೆಂಟ್ ಕೆಲಸ ಉಂಡು ಗೊತ್ತಂಡ ಅದು ಅರಬಿಕ್ ಟೀಚರ್ ನಕ್ಲು ಉಳ್ಳೇರು ಅರಬಿಕ್ ನಕ್ಲೆಗ್ ಸಂಬಳ ತಿಕ್ಕೊಂಡು ಮುಲ್ಪದ ಈಗ ನಮ್ಮವೇ ಭಾಷೆ ನಮ್ಮ ಊರ್ದ ಗೊತ್ತಂಡ ಅದೇ ನೆಕ್ ಕೊರ್ರ ದಾಯ ಬಲ್ಲಿ ಅಪ್ಪ ಏರ್ನೆ ಕಡ್ಡೊಂತು ಬಹುಶಃ ನೆಟೆಲ್ಲ ರಾಜಕೀಯ ಹೆಚ್ಚು ಶಕ್ತಿದ ಕೊರತೆ ಅಂದ್ರೆ ನಮ್ಮ ನೋಡಾವಣ್ ಕೆಲವು ಅನಿವಾರ್ಯ ಆಂಡ ಪಂಡ ಒಂಜಿ ಒಂಜಿ ಎಕ್ಸ್ಟ್ರಾ ಪಂಡ ಒಂಜಿ ನೂದು ಶಾಲೆ ಒಂಜಿ ನೂದು ಟೀಚರ್ ನಕ್ಲು ಬರ್ವೇರು ನೆಕ್ ಏತ್ ಕಾಸು ಪೋ ಇನಿ ಇಡೀ ಬೆಂಗಳೂರು ಬುಡ್ನ ರಡ್ನೆ ಟ್ಯಾಕ್ಸ್ ಕಲೆಕ್ಟ್ ಆಪುಂಡ ಒಂಜಿ ಊರು ಪಂಡ ನಮ್ಮ ಕುಡ್ಲ ಅಂದ್ಕೊಂಡ ಬೊಕ್ಕ ನಮ್ಮವೇ ಕಾಸು ಉಂಡತ ನಮ್ಮ ನಮ್ಮ ಭಾಷೆ ಕಲ್ಪ ಯಾರಾಕ್ಲೆ ಕೊರ್ಜಿಂಡ ಬೊಕ್ಕ ಏರೇ ಕೊರೊಡ ಇನಿ ಅತ್ತ ಖಂಡಿತ ಇಂದೇನು ಇಂದೇನು ನಮ್ಮ ಅತ್ತೆಂದು ಜನಕ್ಲೆಗ್ ಅರ್ಥ ಆಂಡ ಪ್ರತಿ ಕಡೆ ಎಟ್ಲ ಮಲ್ಪೊಳಿ ಕುಡೊಂಜಿ ಮರಿಗಿಲ್ಲ ಅವೆಲ್ಲ ನಮ್ಮ ಯೋಚನೆ ಅಲ್ವ ನೀನು ಸರಕಾರಿ ಶಾಲೆಲೇ ಮುಚ್ಚಿ ಒಂದು ಅವೆತ್ತು ಸಾರಾಟ್ಲೆ ಶಾಲೆಯಲ್ಲಿ ಮುಚ್ಚಿ ನಂಜಿನ ಪೊರ್ತುಡು ಮುಂದಿನ ವರಿಪಾರೆ ಆಪುಂಡ ಸರಕಾರ ಅತ್ತ ಆಪುಂಡು ಆ ಒಂದೇ ದಾಲ ಜನಕ್ಲೆನ ಭ್ರಮೆ ಉಂಡು ಪಂಡ ಎಣ್ಣ ಜೋಕ್ಲು ಇಂಗ್ಲೀಷ್ ಪಂಡ ಯಾನು ಇಂಚಿನ ಅತ್ತ ಯಾನ್ ಪನ್ಪುಂಡು ಪಂಡ ಈ ಇಂಗ್ಲೆಂಡ್ ಪೋಂಡ ನಟ್ಟುನ ಎಲ್ಲ ಇಂಗ್ಲೀಷ್ ಬಾತಿರ್ನು ಗೊತ್ತಣ್ಣ ಅಂಚ ಇಂಗ್ಲೀಷ್ ಬೋರ್ಚಿಂದತ್ತು ಖಂಡಿತವಾತ್ಲ ಬೋರ್ಡ್ ಆ ಭಾಷೆ ಕಲ್ಪೋಡು ಭಾಷೆ ಕಲ್ಪೆರ ಮಲ್ಲ ಬಂಗದಾದ ಉಂಡು ಖಂಡಿತ ಅದು ಎತ್ತೋ ಭಾಷೆ ಎಂಕ್ಲೆ ಕಾಸೋಡು ಪುಟ್ಟನಾಕ್ಲಿಗೆ ಮೂಜಿ ನಾಲ್ ಭಾಷೆ ಖಂಡಿತವಾತ್ಲ ಬರ್ಪುಂಡು ಸಪ್ತಭಾಷಾ ಸಂಘ ಒಂಜಿ ಒಂಜಿ ಮೂಜಿ ನಾಲ್ ಭಾಷೆ ಗೊತ್ತಿಜ್ಜನ ಜನ ಒಂಜಿ ಜೋಕುಲ್ಲ ಇಜ್ಜೆರ್ ಪಂಡ ಒಂಜಿ ಭಾಷೆ ಕಲ್ಪುನ ಒಂದು ಹತ್ತು ಸಂಗಟ ಐತವರ ಒಂಜಿ ಸಂಸ್ಕಾರ ಕಲ್ತೆಂಡ ಇನಿ ಕೇಂದ್ರ ಗೌರ್ಮೆಂಟ್ ಐಕ್ ಒತ್ತು ಕೊರೊಂದು ಉಂಡು ಸಂಸ್ಕಾರ ಕಲ್ಪೆರೆ ಬೋಡತ್ತು ಮೂಲ ಮೂಲ ಚಟುವಟಿಕೆಲೇನು ಮಲ್ಪೆರೆ ಬೋಡತ್ತು ಬೋಡಾಪುನ ಫಂಡ್ ಉಂದೇನು ಕೂಡ ಕೊರೊಂದುಂಡು ಇನಿ ಇನಿಲ್ಲ ಅಂಜನೆ ಇತ್ತೆ ಎಂಕ್ಲೆ ಅಲಯನ್ಸ್ ಯೂನಿವರ್ಸಿಟಿ ದಾಯಿಗೆ ಮಲ್ಪುಣಂದು ಪಂಡ ಅಲ್ಪ ಈ ಒಂಜಿ ಕೇಂದ್ರ ಗೌರ್ಮೆಂಟ್ ಈ ಪದ್ಧತಿ ಇತ್ತನೇ ಹಿಡಿದವರು ಇನ್ನು ನಂಗೆ ಇನಿ ಪ್ರೋತ್ಸಾಹ ಕೊಡ್ತೀರಿ ಐನು ಉಪಯೋಗಿಸದೇರು ಅಂಡ ನಮ್ಮ ಊರ್ದ ಯೂನಿವರ್ಸಿಟಿಗಿಲ್ಲ ಇನಿ ಅವು ಮಲ್ತೊಂದು ಉಳ್ಳೇರು ಅಂಡ ಅವು ಜನಕ್ಲೆಗ್ ಐನು ಉಪಯೋಗಿಸುವ ಕೆಲಸ ಆವಡು ಇತ್ತ ಮಾಂತ ಯೂನಿವರ್ಸಿಟಿಗಳ ಐನು ಮಲ್ತದು ಜನಕ್ಲೆಗ್ ತಿಕ್ಕುಲೆಕ ಮಲ್ಪೋಡು ಅಂಚಾಣಗ ಒಂದು ಆಟೋಮ್ಯಾಟಿಕ್ ಅದು ಪಂಡ ಐನಾತೆಗೆ ಅವು ಆಪುಂಡು ಖಂಡಿತ ಈ ಪ್ರಯತ್ನ ನಮ್ಮ ಮಲ್ಪಂಡು ನಾವು ಪ್ರತಿಯೊರಿ ಅಲ್ಲ ಪಂಡ ಎಂಕ್ ದಾಯಗ ಪಂಡ ಯಾನು ಮಲ್ತು ದಾದಾಯರ ಉಂಡು ಪಂಡ ಒಂದು ದಾದಲ್ಲ ನಮ್ಮ ಈ ತುಳುನಾಡು ಪುಟ್ಟದನ್ನ ಈಗ ದಾದನ ಒಂಜಿ ಎಲ್ಲಿಯ ಕೆಲಸ ಒಂಜಿ ಋಣ ಉಂಟು ಒಂಜಿ ಋಣ ಋಣ ಸಂದಾಯದ ಒಂಜಿ ಕೆಲಸ ಅಣ್ಣ ಮಲ್ತೆಂಡ ಪ್ರತಿಯೊರಿ ಅಲ್ಲ ಖಂಡಿತ ಅದ್ಲ ಆಪುಂಡು ಪಂಡಂದು ಎಂಚ ಪೋಡು ನೀಡೆ ಉಂಟು ಏರಿಯಲ್ಲ ಗೊತ್ತು ಜಂಡು ಇನಿ ಈಡೆ ಮುಟ್ಟದಾದ ಬಣ್ಣ ಮಾತಿಲ್ಲ ಇನ್ನು ಪೋದುನ ತಪ್ಪು ಉಂಡದವಲ್ಲ ಅಂಡ್ಲ ಆತನ ಒಳಂಡ ನಮ್ಮ ಪೋತು ಕನ್ನಡದ ವೇದಿಕೆ ತುಳುಟು ಪಾತಿರಂಡ ಪೋಡಿಗೆ ಇರ್ತೇನೆ ಆತನ ಒಳಂಡ ತತ್ತಿನ ಮರೆಯನ ಪಾತಿರ್ ನಾವು ದುಮ್ಮದ ಕಾಲಘಟ್ಟೋಡು ಇಂಗ್ಲೀಷ್ ಇಡೆ ಪಾತಿರ ಇತ್ತೇರು ಸ್ಪೀಚ್ ಪೂರ ನಮ್ಮ ತುಳುವರೆಗೆ ವರ್ತನೆ ಒಂದು ಇಜ್ಜಿ ಪೊಕ್ಕಡ ಬತ್ತದ ಕೊಂಡೊಂದು ಪೋಂದಿತ್ತೇರು ಪಂಡ ಅಂಚಿತನ ಪೋಟಿಗರು ಏನು ಇಜ್ಜಿ ಇನಿ ತುಳುಟು ಧೈರ್ಯಡು ಪಾತಿರಲಿ ಬಾರಿ ಮರ್ಯಾದೆ ದಿಕ್ಕೊಂಡು ಪಂಡ ವಾ ಭಾಷೆ ಪಾತಿರ್ನಲ್ಲ ತುಳುಟು ಪಾತಿರ್ನಾಗ ಲಕ್ಕದ ಸರ್ ಇಟ್ಟೆ ಕೊಲ್ವಿ ಪಂಡ ಖುಷಿ ಆಗುಂಡು ಪಂಡ ಆ ಭಾಷೆಗೆ ಶಕ್ತಿ ಉಂಡು ಖಂಡಿತವಾಗ್ಲೂ ಖಂಡಿತ ಬೇತೆ ಭಾಷೆದಾಗೆಲ್ಲ ಯಾನು ಇತ್ತ ಇಂಚಿಪ ಒಂಜಿ ಕಾಸರಗೋಡು ಒಂಜಿ ಕಾಸರಗೋಡು ಫುಲ್ ಮಲಯಾಳಿಗಳನ್ನ ಒಂಜಿ ಕಾರ್ಯಕ್ರಮ ಐಟ್ ಮಸ್ತ್ ಮಲಯಾಳ ಡ್ಯಾನ್ಸ್ ಊರ ಒಂದು ಇದು ಅಂಡ ಮೂಜಿ ಮೋನೆ ತೋಜೊಂದು ಉಂಡು ಒಂದು ಪಾಡೋದು ಒಂಜಿ ಪಾದ್ಯ ಪಾಡೋದು ಪಂಡ ಇಡೀ ಊರು ಆ ಇಡೀ ಕಂಪೌಂಡ್ ಇತ್ತಂಗ್ಲ ಪೂರ ಬತ್ತು ಆ ಡ್ಯಾನ್ಸ್ ಬತ್ತು ಏರುದು ಪಂಡ ಡ್ಯಾನ್ಸ್ ಮಲ್ಲ ಆ ಪದಕ್ಕಾತ ಶಕ್ತಿ ಇತ್ತೇನೆ ಖಂಡಿತ, ಪಂಡ ತುಳು ಭಾಷೆ ಆತಂಡ ಆ ಒಂಜಿ ವಿಚಾರಕ್ಕೆ ಪೂರ ಆತ ಶಕ್ತಿ ಉಂಡು ಏನು ಪಂಡ ಅವು ನಮ್ಮ ಡಿಎನ್ಎ ಇತ್ತು ನಾವು ಐನು ರೀಆಕ್ಟಿವೇಟ್ ಮಲ್ಪೊಡಿತೆ ನಮ್ಮ ಆ ಶಕ್ತಿ ಕುಂದಂದಿಲಕ ಒರಿ ಪನೊಂಚಿತನ ಕೆಲಸ ನಮ್ಮ ತುಳುವೆರ್ನ ಪಂದ ಪನೊಂದು ಇನಿತೆ ಎಗೆರ್ದಾಗ ಪನೊಂಚಿತನ ಪೊರ್ತು ತುಳುವ ಮಹಾಸಭೆಗೆ ನೂದು ಕಲ್ಲನ ರಡ್ಡು ವರ್ಷೊಡ್ಡು ದಿಂಜರೊಡ್ಡು ಆ ಪೊರ್ತು ನಮ್ಮ ಅರಿ ಗಟ್ಟಿಡು ಲಕದುಂತುಗ ತುಳು ಭಾಷೆ ತುಳು ಪರಂಪರೆನ ಐತ ಕೊಡಿನ ಇಡೀ ಲೋಕಡು ಪಾರಾವನಂಚಿತ್ತಿನ ಪ್ರಯತ್ನಕ್ಕೆ ನಮ್ಮ ಮಾತಿರಲ್ಲ ಪುಗ್ಗೆಲು ಪುಗ್ಗೆಲು ಕೊರ್ಕ ಕೈಕ್ ಕೈ ಗೋಡ್ಯಾಗ ಬಂದ ಪಾತಿರ ಪನೊಂದು ನಿಕಲ ಮಾತಿರ ಪರವಾದ ಡಾಕ್ಟರ್ ರಾಜೇಶ್ ಆಳ್ವರೆಗೆ ಸೊಲ್ಮೇಲಿನ ಸಂದಾದು ತೂಯಿನ ಲೆಪ್ಪುಗನೆ ಬರೆದ ಕಡೆ ಮಾತಿರಗಳ ಒಂಜೇ ಪಾತ್ರ.